ಸೊಲ್ಮೆಲು ನಮಕುಡ್ಲ ತುಳುವಾರ್ತೆಲು ಇತ ವಾರ್ತೆ ದೇವರ ಕರ್ನಾಟಕ ವಿಧಾನಸಭೆಗೆ ಬುಧವಾರ ನಡೆದಿನ ಒಟ್ಟುಡು ದಕ್ಷಿಣ ಕನ್ನಡ ಜಿಲ್ಲೆಡು ಶೇಕಡ 75 ಬಟ್ಟ 87 ಓಟ್ ಪಾಡ್ದಿರ. ಒಡಿಪು ಜಿಲ್ಲೆಡು 78 ಬಟ್ಟ 40 ಶೇಕಡ ಓಟ್ ಆತಂಡು. ಬೆಳ್ತಂಗಡಿ ಕ್ಷೇತ್ರಡು ಹೆಚ್ಚ ಬೊಕ್ಕ ಕುಡ್ಲನಗರ ದಕ್ಷಿಣ ಕ್ಷೇತ್ರಡು ಕಮ್ಮಿ ಓಟ್ ಪಾಡ್ದಿರ. ಕರ್ನಾಟಕ ವಿಧಾನಸಭೆಗೆ ಬುಧವಾರ ನಡೆದಿನ ಓಟುಡು ದಕ್ಷಿಣ ಕನ್ನಡ ಜಿಲ್ಲೆಡು ಶೇಕಡ 75 ಬಟ್ಟ 87 ಓಟ್ ಪಾಡ್ದಿರ. ಒಡಿಪು ಜಿಲ್ಲೆಡು 78 ಬಟ್ಟ 40 ಶೇಕಡ ಓಟ್ ಆತಂಡ. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಎನ್ಮ ವಿಧಾನಸಭಾ ಕ್ಷೇತ್ರ ಇದ್ದದ ಬೆಳ್ತಂಗಡಿ ಕ್ಷೇತ್ರಡು ಹೆಚ್ಚ ಬೊಕ್ಕ ಕುಡ್ಲನಗರ ದಕ್ಷಿಣ ಕ್ಷೇತ್ರಡು ಕಮ್ಮಿ ಓಟ್ ಪಾಡ್ದಿರ. ಬೆಳ್ತಂಗಡಿಡು 8 ಬಟ್ಟ 33, ಮುಲ್ಕಿ ಬೆದ್ರಡು 70 ಕುಡ್ಲನಗರ ಉತ್ತರ 71 ಬಟ್ಟ ಆಜಿ ಕುಡ್ಲನಗರ ದಕ್ಷಿಣ 84 ಬಟ್ಟ 89, ಕುಡ್ಲ 77 ಬಟ್ಟ 30, ಬಂಟ್ವಾಳ 8 ಬಟ್ಟ 27, ಪುತ್ತೂರು 79 ಬಟ್ಟ 91, ಸುಳ್ಯಡು 78 ಬಟ್ಟ 53 ಶೇಕಡದಾತ ಜನ ಓಟ್ ಪಾಡ್ದಿರ. ಒಡಿಪು ಜಿಲ್ಲೆಡು 5 ಕ್ಷೇತ್ರ ಐತದ ಕಾರ್ಲಡು ಹೆಚ್ಚ ಒಡಿಪುಡು ಕಮ್ಮಿ ಓಟ್ ಪುಡ್ದುಂಡು. ಕಾರ್ಲ ಕ್ಷೇತ್ರಡು 81 ಬಟ್ಟ 30, ಒಡಿಪುಡು 75 ಬಟ್ಟ 87, ಬೈಂದೂರುಡು 77 ಬಟ್ಟ 84, ಕುಂದಾಪುರಡು 78 ಬಟ್ಟ 79, ಕಾಪುಡು 78 ಬಟ್ಟ 79 ಶೇಕಡದಾತ ಜನ ಓಟ್ ಪಾಡ್ದಿರ. ದೋಸ್ತಿನ ಒಟ್ಟುಗು ಉಳ್ಳಾಲ ಸೋಮೇಶ್ವರದ ಕಡಲವರಿಕೆ ಬತ್ತಿನ ಕುಡ್ಲಡು ಬಿಕಾಂ ಕಲ್ತೊಂದಿತ್ತಿನ ಕಾವೇರಿ ಪುದರ್ದ ಜವಂದಿ ರುದ್ರಪಾದೆಡ್ದು ಜಾರ್ದು ಬುಡ್ದು ಜೀವ ಕಳೆವನ್ನ ಬೇಜಾರ್ದ ಸಂಗತಿ ನಡೆತದಂಡ. ಕುಡ್ಲಡು ಬಿಕಾಂ ಕಲ್ತೊಂದಿತ್ತಿನ ಬಾಗಲಕೋಟೆ ಜಿಲ್ಲೆ ಬಾದಾಮಿ ತಾಲೂಕು ತೆಗ್ಗಿ ಗ್ರಾಮದ ಕಾವೇರಿ ಪಂಪನ ಜವಂದಿ ಉಳ್ಳಾಲ ಸೋಮೇಶ್ವರದ ರುದ್ರ ಪಾದದಲ್ಪ ಕಡಲಿಗೆ ಬುಡ್ದು ಜೀವ ಕಳೆವಂಡಿರ ಅರಿಗೆ 20 ವರ್ಷ ಪ್ರಾಯ ಆದಿತ್ತಂಡು. ಬುಧವಾರ ಪುಟ್ಟನ ದಿನಾಚರಣೆ ಮಲ್ತಿನ ಕಾವೇರಿ ದುಂಬುದ ಜೋಕ್ಲಾಟಿಕೆದ ದೋಸ್ತಿ ಕಾವೇರಿ ಪಂಪನರ್ನ ಒಟ್ಟಿಗೂ ಸೋಮೇಶ್ವರ ದೇವಸ್ಥಾನಗೂ ಬೋದು ಎಳೆದು ಬೊಕ್ಕ ರುದ್ರ ಪಾದೆ ಎಡ್ದಿರ. ಕಡಲ್ದ ಸೆರೆಕ್ಲೆನ ರುದ್ರ ಪಾದದ ಮೆತ್ತಿಡ್ದ ತುಯರ ಜಪ್ಪೆಂಗೆಲ್ಡೆ ಪೋಂದು ಪನಕ ಜಾರ್ದು ಕಡಲಿಗೆ ಬುಡ್ದಿರ. ಅಪಗನೆ ಜಾಗಡಿತಿನ ಕರಾವಳಿ ಕಾಪು ಪಟ್ಲಂದ ನೀಂದು ರಕ್ಷಕ ಕರ್ತವ್ಯದ ಮೋಹನಚಂದ್ರ ಊರ್ದ ಮೀನುಗಾರರು ಯೋಗೀಶ್ ಪ್ರವೀಣ್ ಸೋಮೇಶ್ವರ ದೇವಸ್ಥಾನದ ವಿನಾಯಕ ಬೊಕ ಊರ್ದಕ್ಲು ಸೇರ್ದು ಕಡಲ್ಡ್ ನೀಂದದ ಕಾವೇರಿನ ನೀರಿಡ್ದು ಒಯ್ತುದ ಕನತಂಡಲ ಕಾವೇರಿನ ಜೀವ ಪೋತುಂಡು. ಕಾವೇರಿನ ಇಲ್ಲಲ್ದಕ್ಲನ ದಿನ ಮಜೂರಿ ಬೇಲದಕ್ಲು ಆದಿತ್ತದು ಕುಡ್ಲದ ಉರ್ವಸ್ಟೋಡು ಪಾಕ ವರ್ಷಲಿಡ್ದು ಉಲ್ಲೆರು ಬಾರಿ ಕಷ್ಟುಡು ಒಡ್ತಿಯ ಮಗಲ ಕಾವೇರಿನ ಕುಡ್ಲದ ಸ್ವಸ್ತಿಕ್ ಕಾಲೇಜ್ ಕಲ್ಪ ಹೊಂದಿತ್ತೆರ. ಬಿಕಾಂದ ಒಟ್ಟುಗು ಕಾವೇರಿ CA ಅಧ್ಯಯನ ಮಂತೊಂದಿತ್ತೆರ. ದೋಸ್ತಿ ಕಾವೇರಿಲ ಕುಡ್ಲಡ್ ನರ್ಸಿಂಗ್ ಕಾಲೇಜ್ ಕಲ್ತೊಂದುಲ್ಲದ. ಉಳ್ಳಾಲ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದ ತನಿಖೆ ನಡಪಾದಿರ. ರಾಜ್ಯ ವಿಧಾನಸಭೆತ ಓಟ್ ಮುಗಿದಂಡ. ದಕ್ಷಿಣ ಕನ್ನಡ ಜಿಲ್ಲೆದ ಎನ್ಮ ವಿಧಾನಸಭಾ ಕ್ಷೇತ್ರದಲ್ಲಿನ ಓಟುದ ಡಿಮಸ್ಟರಿಂಗ್ ಅವವು ಕೇಂದ್ರಲೆಡು ನಡೆತದ ಪೊಲೀಸ್ ಭದ್ರತೆಡು ಕೊನೋದು ಸುರತ್ಕಲ್ NATಕೆದ ಸ್ಟ್ರಾಂಗ್ ರೂಮ್ ಉಡಿದಿತ್ತೆರ. ಶನಿವಾರ ಓಟ್ ಗೆನ್ಪುನ ಕಾರ್ಯ ನಡಪರೆ ಉಂಡು. ದಕ್ಷಿಣ ಕನ್ನಡ ಜಿಲ್ಲೆದ ಎನ್ಮ ವಿಧಾನಸಭಾ ಓಟದ ಡಿಮಸ್ಟರಿಂಗ್ ಕಾರ್ಯ ಬುಧವಾರ ರಾತ್ರಿ ಅವು ಡಿಮಸ್ಟರಿಂಗ್ ಕೇಂದ್ರಲೆಡ್ ನಡಪಾದ ಮಾತಾ ಓಟದ ಯಂತ್ರಲೇನ ಪೊಲೀಸ್ ಭದ್ರತೆಡ್ ಸುರತ್ಕಲ್ NATಕೆಗೆ ಕೊನೆಯರ. ಅವಳು ಸ್ಟ್ರಾಂಗ್ ರೂಮ್ಡ್ ಓಟದ ಮಿಷನ್ಲೆಂದಿದ್ CRPF ಬೊಕ ಬೇತೆ ಭದ್ರತಾ ಸಂಸ್ಥೆಲೆಡ್ದ ಕರ್ತವ್ಯ ಗುದಿದ್ ಭದ್ರತೆ ಒದಗಾದಂಡ. ಕುಡ್ಲನಗರ ದಕ್ಷಿಣ ಕ್ಷೇತ್ರದ ಡಿಮಸ್ಟರಿಂಗ್ ಉರುವ ಕೆನರಾ ಹೈಸ್ಕೂಲ್ಡ್, ಉತ್ತರ ಕ್ಷೇತ್ರದ ಡಿಮಸ್ಟರಿಂಗ್ ರೋಸಾರಿಯೋ ಶಾಲೆಡ್, ಬೆಳ್ತಂಗಡಿ ಕ್ಷೇತ್ರದ ಉಜಿರೆ STM ಪದವಿ ಪೂರ್ವ ಕಾಲೇಜ್, ಬೆದ್ರದೇಕ್ ಮಹಾವೀರ ಕಾಲೇಜ್, ಕುಡ್ಲ ಕ್ಷೇತ್ರದೇಕ್ ಕೊಣಾಜೆ ವಿಶ್ವವಿದ್ಯಾನಿಲಯಡು, ಬಂಟ್ವಾಳದೇಕ್ ಬೊಡಂಕಾಪು ಇನ್ಫೆಂಟ್ ಜೀಸಸ್ ಶಾಲೆಡ್, ಪುತ್ತೂರ್ದೇಕ್ ತೆಂಕಿಲಾ ವಿವೇಕಾನಂದ ಶಾಲೆಡ್ ಬೊಕ ಸುಳ್ಯ ಕ್ಷೇತ್ರದೇಕ್ ನೆಹರು ಮೆಮೋರಿಯಲ್ ಕಾಲೇಜ್ ಡಿಮಸ್ಟರಿಂಗ್ ಕಾರ್ಯ ನಡೆತಂಡ. ನಿಮ್ಮ PRO ಅವರ ಅನುಮತಿ ಪಡೆದ ಅದು ಓಟ್ ಆಗುವ ಫೋಟೋ ನಮಗೆ ಒಳಗೆ ಹೋಗಲಿಕ್ಕೆ ಅವಕಾಶ ಇದೆ. ನಮ್ಮ ನೋಡ್ಕೊಳ್ಳಿ ಸರ್ ಕಾಂಗ್ರೆಸ್ ಜೋಕ್ಲನೇಸೇಡು ತಡಿತೊಂದು ಸುಹೇಬ್ ಪನ್ಪುನಾಯೆ ಜಮಾಲ್ ಪನ್ಪುನರೆನ್ ಕೆರ್ನ ಬೇಜಾರ್ದ ಸಂಗತಿ ಬೆದ್ರದ ಗಂಟಲ್ ಕಟ್ಟಿಡು ನಡೆತದಂಡ ಸಂಬಂಧೊಡಿರ್ವೆರ್ಲ ಬಾವಿನನಿಕೆ ಆದಿತ್ಯರ.
ಬಜ್ಜಿಯಿಲ್ಯ ಕಾರಣವು ಪಾತಿರುಗು ಪಾತಿರು ಬೆಲೆದು ಬಡಿದಿನ ಅಣ್ಣನ್ಗೆರ್ನ ಸಂಗತಿ ಬೇತ್ರದ ಗಂಟಲ್ ಕಟ್ಟೆಡ್ ನಡೆತದಂಡ ಗಂಟಲ್ ಕಟ್ಟೆದ ಜುಮಾಲ್ ಜುವ ಕಳಿವೊಂದೆರ ಅರಿನ ಬಾವಿ ಚಿಕ್ಕಮಗಳೂರು ಮೂಲದ ಸುಹೇಬ್ ಗೆರ್ನ ಆರೋಪಿ ಆದುಲ್ಲೆ ಇರುವೆರನ ಎಲ್ಲಲ ಕೈತಲ್ ಇತ್ತದ ಜೋಕ್ಲನ ಇಸೇಡು ಇರುವೆರ್ಲ ತಡಿತೊಂದರ್ಗೆ ಪಿಸರ್ದ ಬರುಟು ಬಿಸತ್ತಿಡು ಸುಹೇಬ್ ಬಾವಿ ಜಮಾಲ್ನ ಬಂಜಿಗೆ ಕುತುದಿತ್ತದ ಜೋಡ್ತ ಪಿಟ್ಟಾದ ಜುಮಾಲ್ ಜುವ ಬಿಡ್ತೇರ ಆರೋಪಿ ಸುಹೇಬನ ಬೆದ್ರದ ಪೊಲೀಸರು ಸ್ವಾಧೀನೋಗೋದೆ ತೊಂದೆರ ಬುಧವಾರ ರಾಜ್ಯ ಓಟದ ದಿನ ಓಟು ಮುಗಿನೆಡ್ದು ಬೊಕ್ಕ ಮುಲ್ಕಿ ಬೆದ್ರ ಕ್ಷೇತ್ರದ ಕಾಂಗ್ರೆಸ್ ಅಭ್ಯರ್ಥಿ ಮಿಥುನ್ ರಯ್ಯರ್ನ ಕಾರ್ಗ್ ಮೂಡ್ಶೆಡ್ಡೆ ಕೈತಲು ಕಲ್ದಕ್ದಿರು ಪೊಲೀಸ್ ಸೇರ್ನಂಚ ಮೂವೇರೆಗ್ ಪೆಟ್ಟಾತಂಡ ಬುಧವಾರ ರಾಜ್ಯ ಓಟದ ದಿನ ಮುಲ್ಕಿ ಬೆದ್ರ ಕ್ಷೇತ್ರದ ಕಾಂಗ್ರೆಸ್ ಅಭ್ಯರ್ಥಿ ಮಿಥುನ್ ರಯ್ಯರ್ನ ಕಾರ್ಗ ಮೂಡ್ಶೆಡ್ಡೆ ಕೈತಲ ಕಲ್ದಕ್ದಿರು ಪೊಲೀಸ್ ಸೇರ್ನಂಚ ಮೂವೇರೆಗ್ ಪೆಟ್ಟಾತಂಡ ಬೈಯದ ಕೊಟ್ಟು ಮಿಥುನ್ ರೈ ಮೂಡ್ಶೆಡ್ಡೆಗ್ ಮುಟ್ಟನಗ ಹಿಂದೂ ಸಂಘಟನೆ ಪಕ್ಷದ ಕಾರ್ಯಕರ್ತರು ಬಿಜೆಪಿ ಪರವಾದ ಘೋಷಣೆ ಪಾಡ್ದಿರು ಒಂದು ಕಾಂಗ್ರೆಸ್ ಕಾರ್ಯಕರ್ತರಿಗೆ ಏವರ ಬರ್ಪಾದಂಡ ಅಕುಲ್ಲ ಘೋಷಣೆ ಪಾಡ್ದಿರು ಅಪಗ ರಡ್ಡ ಪಕ್ಷದ ಕ್ಲೆಗ್ಲ ಪಾತಿರಗು ಪಾತ್ರ ಬಿಲ್ಲದು ಕಲ್ದಕ್ದಿರು ಎಸಿಪಿ ಅಂಶಕುಮಾರ್ ಗಾಡಿಗೆ ಕಲ್ಲು ಬಿಟ್ಟು ನಷ್ಟ ಆತಂಡ ಕೆಎಸ್ಆರ್ಪಿ ಬೊಕ್ಕ ಸಿಆರ್ಪಿಎಫ್ ಪಟ್ಲ ಜಾಗೆಗೆ ತುರ್ತು ಬೈತಂಡ ಊರ್ದ ಪೊಲೀಸರ ಸ್ಥಿತಿಗತಿ ನಿಯಂತ್ರಣ ಮಾಡಿರ ಕುಡ್ಲಾ ನಗರ ಪೊಲೀಸ್ ಕಮಿಷನರ್ ಕುಲ್ದೀಪ್ ಜೈನ್ ಜಾಗೆಗೆ ಬತ್ತದ ತನಿಖೆಗೆ ಮಾರ್ಗದರ್ಶನ ಕೊಟ್ಟು ತನಿಖೆ ನಡಪಾವುದೊಂದು ಪಂಡ್ಯರ ಓಟದ ಬೊಕ್ಕ ಕಾವೂರು ಪೊಲೀಸ್ ಸ್ಟೇಷನ್ದ ಸುತ್ತದ ಮೂಡುಶೆಡ್ಡೆಡ್ ಕಾಂಗ್ರೆಸ್ ಬೊಕ್ಕ ಬಿಜೆಪಿ ಕಾರ್ಯಕರ್ತರ ನಡುಟು ಓದಂಟು ಶುರುವಾತಂಡ ಕಾವೂರು ಸುರತ್ಕಲ್ ಬಜಪೆ ಬೆದ್ರ ಕುಡ್ಲಾ ಗ್ರಾಮಾಂತರ ಪೊಲೀಸ್ ಸ್ಟೇಷನ್ ಸುತ್ತುಡು ಶಾಂತಿ ಬೊಕ್ಕ ಎಡ್ಡೆ ವ್ಯವಸ್ಥೆ ಕಾತೊನ್ನ ಉದ್ದೇಶ ತುಂಬತ್ತ ಜಾಗೃತಿ ಕ್ರಮವಾದ ಮೇ 14 ಆಜಿಮುಟ್ಟ ಸೆಕ್ಷನ್ 144 ಜಾರಿ ಮದದ ಕುಡ್ಲಾ ಪೊಲೀಸ್ ಕಮಿಷನರ್ ಕುಲದೀಪ ಕುಮಾರ್ ಜೈನ್ ಆದೇಶ ಪಿದರ್ಪಾದಿರ 200 ಹೆಚ್ಚ ಪೊಲೀಸರಿನ ಜಾಗೆಡ್ ಬಂದೋಬಸ್ತ್ ಪಾಡ್ತಿರ ಸಂಜೆ ಸುಮಾರು 7:45 ಗಂಟೆ ಸಮಯದಲ್ಲಿ ಮೂಡ್ಶೆಡ್ದಲ್ಲಿ ಕಾಂಗ್ರೆಸ್ ಮತ್ತು ಬಿಜೆಪಿ ಕಾರ್ಯಕರ್ತ ಮುಂದೆ ಸ್ವಲ್ಪ ವಾದವಿವಾದ ಆಗಿ ಇವರು ಕಾಂಗ್ರೆಸ್ ಅಭ್ಯರ್ಥಿರವರು ಹೋಗುವಾಗ ಅವ್ರ ಕಾಡಕ್ಕೆ ತಡೆದು ಸ್ವಲ್ಪ ಸಮಸ್ಯೆ ಆಗಿದೆ. ಈ ವಿಚಾರವಾಗಿ ನಮಗೆ ಮಾಹಿತಿ ಗೊತ್ತಾದ ತಕ್ಷಣ ಪೊಲೀಸರವರು ಇಲ್ಲಿ ಬರುವಾಗ ಇನ್ನೂ ಎರಡೂ ಕಡೆಯವರು ಜಾಸ್ತಿ ಜನ ಸೇರಿದರು. ಅವರು ಸೇರಿಕೊಂಡು ಒಬ್ರಿಗೊಬ್ರ ಮೇಲೆ ಚಾಡಿ ಮಾಡಿ ಆಮೇಲೆ ಮತ್ತೆ ಕಲ್ಲ ತೋರಾಟ ಮಾಡೋಕ್ಕೆ ಶುರು ಮಾಡಿದರು. ಇದು ಸಂಬಂಧಪಟ್ಟದ ಒಂದು 3 ಜನ ಕಾಂಗ್ರೆಸ್ರವರಿಗೆ ಈಗ ಮಾಹಿತಿ ಪ್ರಕಾರ ಸ್ವಲ್ಪ ಇಂಜರಿ ಆಗಿದೆ. ಹಾಗೂ ನಮ್ಮ ಪೊಲೀಸ್ರವ್ರಿಗೂ ಸಹ ಒಬ್ರಿಗೂ ಇಂಜರಿ ಆಗಿದೆ. ಈಗ ನಾವು ಸಿಚುವೇಶನ್ ಕಂಟ್ರೋಲಲ್ಲಿ ಇದೆ, ಏನು ತೊಂದರೆ ಇಲ್ಲ. ಮತ್ತು ಈಗ ಕಾವೂರು ಸ್ಟೇಷನ್ ವ್ಯಾಪ್ತಿಯಲ್ಲಿ 144 ಸೆಕ್ಷನ್ ನಾವು ಈಗ ಹಾಕ್ತಾಯಿದ್ದೀವಿ. ಹಾಗೂ ಇದರ ಜೊತೆಗೆ ಇಲ್ಲಿ ಮೂಡ್ಶೆಡ್ಗೆ ಯಾರೋ ಹೊರಗಡೆಯವರು ಬರೋಕ್ಕೆ ನಾವು ಚೆಕ್ ಪೋಸ್ಟ್ಗಳನ್ನು ಅಳವಡಿಸಿದ್ದೀವಿ. ಅದ್ರ ಪ್ರಕಾರ ಮುಂದಿನ ಕ್ರಮ ಕೈಗೊಳ್ತೀವಿ. ಸದ್ಯಕ್ಕೆ ಸಿಚುವೇಶನ್ ಪೂರ್ತಿ ಕಂಟ್ರೋಲಲ್ಲಿ ಇದೆ, ಏನೂ ತೊಂದರೆ ಇಲ್ಲ. ಪ್ರಾಯಪಡ್ತಿ ಅವಂದಿನ ಆಣೂರಿ ನಕಲಿ ಓಟು ಪಾಡಿನದವರಿಗೂ ಸಂಬಂಧಪಟ್ಟಿನಂಚ ಕಾಂಗ್ರೆಸ್ ಕಾರ್ಯಕರ್ತಿರುವಕ ಪೊಲೀಸರಿಗೆ ಓದಂಟಾದ ಲಾಠಿ ಬೀಜೈನ ಸಂಗತಿ ಕಾರ್ಲಾ ತಾಲೂಕು ಮೀಯಾರ್ ಕುಂಟಿಬೈಲ್ದ ಓಟದ ಕಟ್ಟೆಡು ಬುಧವಾರ ರಾತ್ರಿ ನಡೆತದಂಡ ಪ್ರಾಯಪಡ್ತಿ ಅವಂದಿನ ಆಣೂರಿ ನಕಲು ಓಟುಪಾಡಿನ ದೂರಿಗೂ ಸಂಬಂಧಪಟ್ಟಿನಂಚ ಕಾಂಗ್ರೆಸ್ ಕಾರ್ಯಕರ್ತಿರುವಕ ಪೊಲೀಸರಿಗೆ ಓದಂಟಾದ ಲಾಠಿ ಬೀಜೈನ ಸಂಗತಿ ಕಾರ್ಲಾ ತಾಲೂಕು ಮೀಯಾರ್ ಕುಂಟಿಬೈಲ್ದ ಓಟದ ಕಟ್ಟೆಡು ಬುಧವಾರ ರಾತ್ರಿ ನಡೆತದಂಡ ಈ ಬಗೆಟು ಓಟದ ಮಿಷನ್ ಬೊಕ್ಕ ಓಟದ ಕರ್ತವ್ಯಡು ಇತ್ತಿನಕ್ಲು ಸಂಚಾರ ಮಲ್ಪಡಾಯಿನ ಬಸ್ಸನ್ನು ಕಾಂಗ್ರೆಸ್ ಕಾರ್ಯಕರ್ತರ ತಡೆತದರು. ಬಿಜೆಪಿ ಕಾರ್ಯಕರ್ತರ ನಕಲು ಓಟು ಪಾಡ್ದಿರಂದು ಕಾಂಗ್ರೆಸ್ ಪಕ್ಷದ ಸದಸ್ಯರು ಪೊಲೀಸರಡ ತಡಿತೊಂಡೆರ ಕಾಂಡೆ ಓಟದ ಮಿಷನ್ ಕೈಕೊರ್ನ ಕಾರಣ 1 ಗಂಟೆ ಕಡಿಸದು
ಬುಡ್ದು ಓಟು ಶುರುವಾದಿತ್ತಂಡ ಕಾರ್ಲಾ ವಿಧಾನಸಭಾ ಕ್ಷೇತ್ರದ ಸುತ್ತುಡು 209 ಬೂತ್ ಇದ್ದದು ಐಟ್ ಓಟು ಇತ್ತಿನ ಅಂಜೋನಕ್ಲು 99,435 ಜನ ಪುಂಜೋನಕ್ಲು 99,142 ಜನ ಸೇರ್ದು 1,09,557 ಜನ ಉಲ್ಲೇರ ಐಟ್ 81,058 ಜನ ಪುಂಜೋನಕ್ಲು 73,870 ಜನ ಅಂಜೋನಕ್ಲು ಓಟ್ ಪಾಡ್ದಿರ ಒಟ್ಟು 1,54,138 ಓಟ್ ಬುಡ್ದುಂಡು 81.30% ಓಟ್ ಆತಂಡು. ಬಿಟ್ಟು ಬಂದಿದ್ದೀವಿ 2 ದಿನದಿಂದ. ಇದು ಹಿಂಗೆ ಅವಸ್ಥೆ ಆದ್ರೆ ಸರ್ ಪರಿಹಾರ ಇಲ್ವಾ ಈ ಸಮಸ್ಯೆಗೆ? ನಮ್ಮನ್ನು ಬಿಡಿ. ಕಡಬ ತಾಲೂಕು ಸುಬ್ರಹ್ಮಣ್ಯ ಗ್ರಾಮ ಪಂಚಾಯತ್ ಸುತ್ತದ ಐನಕಿದು ಗ್ರಾಮದ ಕುಜುಂಬಾರ್ ಪಂಪನವಲು ಸಂಕ ಕಟ್ಟಾದ ಕೊರಿಯಾರೆ ವಿನ್ನಯ್ ತೊಂಡಲ ಬೇಡಿಕೆ ನಡಪಂದು ಕೊರಂದಿ ನೀಡಿದವರ ಆ ಭಾಗದ ಜನಕ್ಕಳು ಓಟು ಪಾಡ್ಯರೆ ಪವಂದೆ ಸುದೀಕ್ ಮರದ ಸಂಘ ಕಟ್ಟ್ಯರೆ ಶ್ರಮಾದಾನ ನಡಪಾಯಿನ ಸಂಗತಿ ನಡೆತದಂಡ. ಕಡಬ ತಾಲೂಕು ಸುಬ್ರಹ್ಮಣ್ಯ ಗ್ರಾಮ ಪಂಚಾಯತ್ ಸುತ್ತದ ಐನಕಿದು ಗ್ರಾಮದ ಕುಜುಂಬಾರ್ ಪಂಪನವಲು ಸಂಕ ಕಟ್ಟಾದ ಕೊರಿಯರೆ ವಿನ್ನಯ್ ತೊಂಡಲ ಬೇಡಿಕೆ ನಡಪಾದ ಕೊರಂದಿ ನೀಡಿದವರ ಆ ಭಾಗದ ಜನಕ್ಕಳು ಓಟು ಪಾಡ್ಯರೆ ಪವಂದೆ ಸುದೀಕ್ ಮರದ ಸಂಕ ಕಟ್ಟ್ಯರೆ ಶ್ರಮಾದಾನ ನಡಪಾಯಿನ ಸಂಗತಿ ನಡೆತದಂಡ. ಕಡಬ ತಾಲೂಕುದ ಕುಜುಂಬಾರಡ್ ಸಂಕ ಕಟ್ಟಾಯರೆ ಎತ್ತೋ ವರ್ಷಲೆಡ್ದು ಪುನೆಂಡಲ ಸಂಬಂಧಪಟ್ಟಿನಕ್ಲು ಗುಮನ ಕೊಡ್ತು ಜರಂದ ತೂರುಂಡು ಓಟು ಪಾಡು ಚಂದ ಇಂಚಿಪ್ಪ ಬ್ಯಾನರ್ ಪಾಡ್ದಿತ್ತೆರ ಊರುದ ಅಧಿಕಾರ್ಲ ಇಂತೂದು ಜಾಗಿಗೆ ಬತ್ತದ ಜನಕ್ಲಿಗೆ ಸಮಾಧಾನ ಪಂಡದಿತ್ತೆರ ಸಂಕ ಕಟ್ಟನ ಬಗೆಟು ಓವಿಯ ಭರವಸೆ ಕೊರಂದಿ ನೀಡಿದವರ ಕುಜುಂಬಾರ ಪರಿಸರದ ಮುಪ್ಪ ಇಲ್ಲಲ್ದ ಎನ್ಪೊಡ್ದಲೆ ಹೆಚ್ಚು ಜನ ಓಟು ಪಾಡ್ದಿಜರ. ಓಟದ ದಿನ ಮರತ ಸಂಘ ಕಟ್ಟನ ಕೆಲಸ ನಡಪಾದ ತಂಕ್ಲೆನ ಏವ್ರ ಗೊತ್ತು ಮಲ್ತದೆರ ಇತ್ತೆ ವಿಧಾನಸಭೆತ ಓಟು ಬಹಿಷ್ಕಾರ ಮಲ್ತದ ಮಿತ್ತಗ ಸಂಘ ಆಯ್ಜಿಂಡ ಎಂಪಿ ಓಟುಗ ಬಹಿಷ್ಕಾರ ಪಾಡುವಂದು ಗ್ರಾಮದಕ್ಲು ಪಂತೆರ ನಿಕ್ಲೆನ ಓಟು ಎಂಕ್ಲಿಗೆ ಅಗತ್ಯ ಇಚ್ಚಿಂದ ಪನ್ಪುನ ಪಾತೆರಲ ಎಂಕ್ಲು ಕೇನೊಡಾದ ಬೈತನಂದು ಜನಕುಲು ಏವ್ರ ತೋಜಾದೆರ. MLA ಅವರು 2 ಸಲ ಇಲ್ಲಿ ಸ್ಪಾಟಿಗೆ ಬಂದಿದ್ದಾರೆ. ಈಗ ಕಳೆದ ಪಂಚಾಯತ್ ಓಟಿಗೆ ಮೊದಲು ಬಂದಿದ್ದರು, ಬಂದು ಮಾಡಿಸುವ 40 ಲಕ್ಷ ಬೇಕಾಗ್ತದೆ ಮಾಡಿಸ್ತೇನೆ ಅಂತ ಹೇಳಿ ಹೋಗಿದ್ದಾರೆ. ಅದ ನಂತರ ನಾವು ಪಂಚಾಯತ್ ಓಟಿಗೆ ಬ್ಯಾನ್ ಮಾಡುವ ಇದು ಇತ್ತು, ಅದಕ್ಕೋಸ್ಕರ ಅವರು ಬಂದು ಮಾಡಿಸಿಕೊಡ್ತೇನೆ ಅಂತ ಹೇಳಿದ್ದಾರೆ. ಇನ್ನೂ ಆಗಲಿಲ್ಲ. ಈಗ ವಿಧಾನಸಭೆ ಚುನಾವಣೆಗೆ ನಾವು ಒಂದು 30 ಮನೆಯವರು ಎಲ್ಲ ಓಟಿಗೆ ಹೋಗದೆ ಬಹಿಷ್ಕಾರ ಆಗ್ತಿದ್ದೇವೆ. ಇನ್ನು ಈಗ ಮೊನ್ನೆ ಇತ್ತೀಚೆಗೆ 2 ದಿವಸಗಳಿಂದ ನಾವು ಬ್ಯಾನ್ ಮಾಡಿ 1 ತಿಂಗಳು ಆದರೂ ಯಾರು ಬರಲಿಲ್ಲ. ಒಂದು 2 ದಿವಸ ಹಿಂದೆ ಪಕ್ಷದವರು ಬಂದಿದ್ದರು. ಇನ್ನು ಬರುವ ಓಟಿಗೆ ಮೊದಲು ನಾವು ಮಾಡಿಸಿಕೊಡ್ತೇವೆ ಅಂತ ಭರವಸೆ ಕೊಟ್ಟು ಹೋಗಿದ್ದಾರೆ. ಇಟ್ಟಾಗ ಮತದಾನ ಬಹಿಷ್ಕಾರ ಮಾಡುವುದಾಗಿ ನಾವು ಹೇಳಿಕೊಟ್ಟೆವು. ಆ ಸಮಯದಲ್ಲಿ ನಾವು ಮತದಾನ ಹಾಕುವ ಸಮಯದಲ್ಲಿ ಸಹ ನೀವು ನಿಮ್ಮ ಓಟ್ ನಮಗೇನು ದೊಡ್ಡ ಅಗತ್ಯ ಇಲ್ಲ, ಯಾಕೆಂದರೆ ನಾವು ಫುಲ್ ಮೆಜಾರಿಟಿಯಲ್ಲಿ ನಾವು ಬರ್ತೇವೆ, ಹಾಗಾದ್ರೆ ನಿಮ್ಮ ಒಂದೊಂದು ಓಟ ಹಾಕಿದ್ರು ದೊಡ್ಡ ಪರವಾಗಿಲ್ಲ ಅಂತ ಅವರು ವಿಶೇಷವಾಗಿ ಹೇಳಿಕೊಂಡಿದ್ದಾರೆ ಅಂತ ಮಾತು ಬರುವಾಗ ನಾವು ಈ ದಿವಸ ಒಂದು ಮತದಾನ ಬಹಿಷ್ಕಾರ ಮಾಡುವುದಕ್ಕೆ ಒಂದು ಸೂಕ್ತ ದಿನ ಅಂತ ನಿರ್ಧರಿಸಿ ನಾವು ಈ ಶಂಕ ಪಾಪ ಹಾಕುವ ಕೆಲಸವನ್ನು ನಾವು ಮಾಡಿದ್ವಿ. 2 ವರ್ಷ ದುಂಬು ಇಲ್ಲಡು ಜವಂದಿ ಉರ್ತಿ ಜೀವದೆತನೆರೆ ಉಮೇದು ಕೊಡ್ತನ ಆರೋಪ ಎದುರ್ಸಾವಂದಿತ್ತಿನ ಕುತ್ತಾರು ಮುಂಡೋಳಿದ ಎತಿರಾಜ್ ಗಟ್ಟಿ ಪನ್ಪನ ಜವನೆ ಜೀವದೆತ್ತೊನ್ನ ಈ ಚಿತ್ರ ಸಂಗತಿ ನಡೆತದಂಡ. 2 ವರ್ಷ ದುಂಬು ಜವಂತಿ ಒಟ್ಟಿ ಜೀವದತ್ತ ನೆರೆ ಕಾರಣ ಆದಿತ್ಯ ಎಂದು ದೂರಿತ್ತಿನ ಉಳ್ಳಾಲ ತಾಲೂಕದ ಕುತ್ತಾರು ಮುಂಡೋಳಿದ 20 ವರ್ಷ ಪ್ರಾಯದ ಏತರಾಜ್ ಗಟ್ಟಿ ಜೀವದತ್ತೊನ್ನ ಸಂಗತಿ ನಡೆದಂಡು 2 ವರ್ಷ ದುಂಬು ಕುಂಪಲದ ಆಶ್ರಯ ಕಾಲೋನಿಡು ರೂಪದರ್ಶಿ ಪ್ರೇಕ್ಷ ಜೀವದತ್ತ ನೆರೆ ಉಮೇದುಕರ್ನ ಆರೋಪ ಏತರಾಜ್ನ ಮಿತ್ತಿತ್ತಂಡು ಉಳ್ಳಾಲ ಪೊಲೀಸರು ಬಂಧನ ಮಲ್ತದ ನ್ಯಾಯಾಂಗ ಬಂಧನ ಆದ ಜಾಮೀನಿಡು ಬುಡುಗಡೆ ಆದಿತ್ತಂಡು ಕೋರ್ಟ್ ಇತ್ತಲ ಕೇಸ್ ನಡ್ತೊಂದಿತ್ತಂಡು ಬುಧವಾರ ರಾತ್ರಿ 11 ಗಂಟೆಗೆ ಇಲ್ಲಲ್ದ ಪಿರೋ ಸಿದ್ದಪ್ಪನ ಇಲ್ಲಡೆ ಪೋಯಿನ ಎತಿರಾಜ್ ಇಲ್ಲಲ್ದ ಮೊಗ ಸಾಲೆಡ್ ಕರ್ಪದ ಹುಕ್ಸ್ ಒಂಜೇಕ್ ಬಲ್ಲು ಪಾಡ್ದು ಜೀವದ ತಂದೆ ಈ ಪೊರ್ತುಡು ಸಿದ್ದಪ್ಪ ಇಲ್ಲಡಿ ಜಾಂಡ್ ಗುರುವಾರ ಕಾಂಡೆ ಎತಿರಾಜ್ನ ಸಮ್ಮಲೆ ನಾಡ್ನಗ ಜೀವದ ತನ್ನ ಗೊತ್ತಾತಂಡು ತುರ್ತು ಉರ್ಲುನು ತುಂಡು ಮಲ್ತೆರಾಂಡಲ ಅಪಗ ಜೀವ ಪುದಿತ್ತಂಡು ಜೀವದ ತನ್ನ ನಿಜ ಕಾರಣ ತೆರೆದು ಬೈದಿಜಿ ಬೇಲೆ ಇಜ್ಜಂದ ಎತ್ತಿನ ಬೈಕಲ್ನ ಮಾರ್ದು ನರ್ಗದು ಪುದಿತ್ತೆಂದು ಎನ್ನದಂಡು ಉಳ್ಳಾಲ ಪೊಲೀಸರಿಡ್ದ ತನಿಖೆ ಸಾಗದಂಡು. ಉಳ್ಳಾಲ ತಾಲೂಕದ ಕೋಟೆಕಾರ್ ಕೊಂಡಾಣದ ಪಿಲಿ ಚಾಮುಂಡಿ ಬಂಟಬೊಕ್ಕ ಮುಂಡಿಂತಾಯ ದೈವಸ್ಥಾನಡು ಮೇ ಒರಂಬಡ್ದು ಪದ್ರಾಡು ಮುಟ ಪಿರಪ್ಪ ಪ್ರತಿಷ್ಠೆ ಬ್ರಹ್ಮಕಲಶದ ಕಾರ್ಯಲು ನಡ್ತೊಂದಿತ್ತದ ಅಂಗಾರೆ ಬಯ್ಯಗ್ ಕೋಟೆಕಾರ್ ಬೀರಿದ ಶ್ರೀ ಗಣೇಶ ಮಂದಿರದಲ್ಪಡ್ದು ಪುದೆ ಕಾಣಿಕೆ ಮೆರವಣಿಗೆ ಅಟ್ಟಣೆ ಮಲ್ತದಿತ್ತೇರ.
ಉಳ್ಳಾಲ ತಾಲೂಕದ ಕೋಟೆಕಾರ್ ಕೊಂಡಾಣದ ಪಿಳಿಚಾಮುಂಡಿ ಬಂಟಬೊಕ್ಕ ಮುಂಡಿತಾಯ ದೈವಸ್ಥಾನಡು ಮೇ ಒರ್ಬೊಡ್ದು ಪದ್ರಾಡು ಮುಟ ಪೆರ ಪ್ರತಿಷ್ಠೆ ಬ್ರಹ್ಮಕಲಶದ ಕಾರ್ಯಲು ನಡೆತೊಂದಿತ್ತದ ಅಂಗಾರ ಪಯ್ಯಗ ಕೋಟೆಕಾರ್ ಬೀರಿದ ಶ್ರೀ ಗಣೇಶ ಮಂದಿರದಲ್ಪಡ್ದು ಪುದೆ ಕಾಣಿಕೆ ಮೆರವಣಿಗೆ ಅಟ್ಟಣೆ ಆದಿತ್ತಂಡ ಸಂತೋಷ್ ಕುಮಾರ್ ಶೆಟ್ಟಿ ನಡ ಅರಿತುಕೊಂಡರ ಮಾಣಿಲ ಶ್ರೀಧಾಮದ ಶ್ರೀ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ಪುದೆ ಕಾಣಿಕೆ ಮೆರವಣಿಗೆ ಉದಿಪನ ಮಲ್ತೆರ ಸ್ವಾಮೀಜಿಯರ ಆಶೀರ್ವಚನ ಕೊಡ್ತು ಎಡ್ಡಿಪ್ಪು ಬಯಕೇರ ಜಗತ್ತದ ಮಲ್ಲ ಶಕ್ತಿಯಾದನ್ನು ಮನ್ಪುನಂಚಿನ ಒಂಜಿ ಸಾಂಸ್ಕೃತಿಕವಾಯಿನಂಚಿನ ಸಂಸ್ಕಾರಯುತವಾಯಿನಂಚಿನ ಬದುಕನ್ನು ಇಡೀ ಜಗತ್ತಿಗೆ ತೋಚ್ಪಾಯಿನಂಚಿನ ಮಣ್ಣಿತ್ತಂಡ ನಮ್ಮ ಪರಶುರಾಮ ಸೃಷ್ಟಿದ ಸತ್ಯದ ಮಣ್ಣು, ಧರ್ಮದ ನೆಲೆ, ಧರ್ಮದ ಗದ್ದಿಗೆ, ಧರ್ಮದ ಚಾವಡಿ ಇನ್ನೇನು ಪೂರ ಸಮಾಜದ ಮತ ಒಂದಿಲ್ಲ. ಕೊಂಡಾಣ ದೈವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಗುರುಕಾರ್ಯರ ಕೃಷ್ಣ ಶೆಟ್ಟಿ ತಾಮರ್, ಜೀರ್ಣೋದ್ಧಾರ ಸಮಿತಿ ಗುರುಕಾರ್ಯರ ರಾಮಣ್ಣ ಶೆಟ್ಟಿ ಬೊಂಬೈ, ಮರ್ಯಾದೆ ಗುರುಕಾರ್ಯರ ವಿಜಯಕುಮಾರ್ ನಾಡರ್, ಪ್ರಧಾನ ಕಾರ್ಯಂತರ ಪ್ರದೀಪ್ ಕುಮಾರ್ ಶೆಟ್ಟಿ, ತಲಪಾಡಿ ದೇವಿಪುರ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಪ್ರಧಾನ ಪೂಜೆ ಮಲ್ಪನ ಗಣೇಶ್ ಭಟ್ ಪಂಜಾಳ, ಬ್ರಹ್ಮಕಲಶ ಸಮಿತಿ ಗುರುಕಾರ್ಯರ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗುತ್ತು, ಪ್ರಧಾನ ಕಾರ್ಯಂತರ ಸುಜಿತ್ ಮಾಡೂರು ಈ ಪುರ್ತುಡಿತ್ತರ. ಜಯಂತ್ ಸಂಕುಲಿಗೆ ಕಾರ್ಯಕ್ರಮ ಸುಧಾರ್ಥ ಮಲ್ತೆರ ವ್ಯವಸ್ಥಾಪನಾ ಮಂಡಳಿ ಸದಸ್ಯರು ಜೀರ್ಣೋದ್ಧಾರ ಬೊಕ್ಕ ಬ್ರಹ್ಮಕಲಶ ಸಮಿತಿದ ಮಾತಾ ಪದಾಧಿಕಾರಿಗಳು ಸದಸ್ಯರು ಕೊಂಡಾಣ ಮಾಡೂರು ಸುತ್ತಮುತ್ತಲದ ಭಕ್ತಿರಿದ್ದದ ಭಕ್ತಿರು ಸಮರ್ಪಣೆ ಮಲ್ಪನ ಪುದೆ ಕಾಣಿಕೆ ಮೆರವಣಿಗೆ ದೊಟ್ಟುಗು ಕೊಂಡಾಣ ಪಿಳಿ ಚಾಮುಂಡಿ ಬಂಟ ಬೊಕ್ಕ ಮುಂಡಿಂತಾಯ ದೈವಸ್ಥಾನಗೂ ಸಾಗಂಡ ಪುದೆ ಕಾಣಿಕೆದ ಒಟ್ಟುಗು ಗರಡಿ ಉಸ್ತಾದೇರ್ನ ಮೂರ್ತಿ ಮಣಿ ಮಂಚ ಬೊಕ್ಕ ಬಂಟ ದೈವದ ಮೊಗ ಸಮರ್ಪಣೆ ಮಲ್ತೆರ. ವಿಧಾನಸಭಾ ಓಟುರ್ದವರ ದಕ್ಷಿಣ ಕನ್ನಡ ಜಿಲ್ಲೆದ ಮಾತಾ ಪರ್ಪುನ ಮಾಲ್ದ ಅಂಗಡಿಲೇನು ಮುಚ್ಚಿದೇರ ಆಂಡ ಕಡಬ ಸರ್ಕಾರಿ ಆಸ್ಪತ್ರೆದ ಪಿರ ಉಪ್ಪುನ ಬಾರ್ ಒಂಜೇಟ್ ಕಂಡಿಡೆ ಕರಿನ ರಡ್ಡು ತಿನ್ನೋಡ್ದು ಬುಡಂದೆ ಅಕ್ರಮ ಮಾಲು ಮಾರೊಂದಿತ್ತಿನ ದೂರು ಕೇಂದು ಬೈದಂಡ. ವಿಧಾನಸಭಾ ಒಟ್ಟುರ್ದವರ ದಕ್ಷಿಣ ಕನ್ನಡ ಜಿಲ್ಲೆದ ಮಾತಾ ಪರ್ಪುನ ಮಾಲ್ದ ಅಂಗಡಿಲೇನು ಮುಚ್ಚಿದೇರ ಆಂಡ ಕಡಬ ಸರ್ಕಾರಿ ಆಸ್ಪತ್ರೆದ ಪಿರ ಉಪ್ಪುನ ಬಾರ್ ಒಂಜೇಟ್ ಕಾಂಡೆಡ್ದೆ ಕರಿನ ರಡ್ಡು ದಿನೋಡ್ದು ಬುಡಂದೆ ಅಕ್ರಮ ಮಾಲ್ ಮಾರೊಂದಿತ್ತಿನ ದೂರು ಕೆಂದು ಬೈದಂಡ. ಅಂಚಾದ ಸಾರ್ವಜನಿಕರನ್ನ ದೂರುರ್ದವರ ಸುದ್ದಿ ಮಾಧ್ಯಮದ ಕ್ಲುಪೋದು ಗುಟ್ಟುಡು ಕಾರ್ಯಾಚರಣೆ ಮಲ್ಪರೆತ್ತೇರ. ಈ ಪೊರ್ತುಡು ಕೆಲವೆರ ಬಾರ್ದ ಗೇಟ್ ಮುಚ್ಚಿದಿತ್ತಿನ ಕಾರಣ ಬಿಟ್ಲಗ್ ಲಾಗಿದ್ ಕಂಡಿಡೆ ಮಾಲ್ದ ತೊನ್ನೆರ ಪ್ರಯತ್ನ ಮಲ್ದೇರ ಒಂದು ಮಾತ ವಿಡಿಯೋಡು ತೋಜಿದಂಡ. ಮಾಹಿತಿ ತಿಕ್ಕದ ಕಡಬ ಪೊಲೀಸರು ಬನ್ನಾಗ ಬಾರ್ದ ಕೈತಲಿತ್ತಿನ ಬರ್ಪೆಲೆರು ಬೊಕ ಗಾಡಿಲು ಮಾತ ಪದ್ರಡಾತ ಮಾಹಿತಿ ತಿಕ್ಕಿನ ಅಂಚ ಮುಲ್ಪ ರಡ್ಡದಿ ನೋಡ್ದು ರಡ್ಡ ಪಾಲು ಹೆಚ್ಚ ಕಾಸುಗ ಮಾಲು ಮಾರೊಂದಿತ್ತೆರಂದು ಗುಸು ಗುಸು ಸುದ್ದಿ ಆತಂಡ. ಉಳ್ಳಾಲ ತಾಲೂಕದ ಕೋಟೆಕಾರ್ ಕೊಂಡಾಣದ ಪಿಳಿ ಚಾಮುಂಡಿ ಬಂಟ ಬೊಕ್ಕ ಮುಂಡಿತ್ತಾಯ ದೈವಸ್ಥಾನಡು ಪಿರ ಪ್ರತಿಷ್ಠೆ ಬೊಕ್ಕ ಬ್ರಹ್ಮಕಲಶದ ಧಾರ್ಮಿಕ ಕಾರ್ಯಲು ನಡ್ತೊಂದಿತ್ತದು ಬುಧವಾರ ರಡ್ಡನೇ ದಿನ ಧಾರ್ಮಿಕ ಸಭೆ ಅಟ್ಟಣೆ ಮಲ್ತಿದ್ದರು. ಉಳ್ಳಾಲ ತಾಲೂಕದ ಕೋಟೆಕಾರ್ ಕೊಂಡಾಣದ ಪಿಳಿಚಾಮುಂಡಿ ಬಂಟ ಬೊಕ್ಕ ಮುಂಡಿಂತಾಯ ದೈವಸ್ಥಾನಡು ಪೆರಪ ಪ್ರತಿಷ್ಠೆ ಬೊಕ್ಕ ಬ್ರಹ್ಮಕಲಶದ ಧಾರ್ಮಿಕ ಕಾರ್ಯಲು ನಡತೊಂದಿತ್ತದು ಬುಧವಾರ ರಡ್ಡನೇ ಧಾರ್ಮಿಕ ಸಭೆ ಅಟ್ಟಣೆ ಮಲ್ತದಿತ್ತೆರ. ಜಯಂತ್ ಸಂಕುಲಿಗೆ ಬಿನ್ನೆರೆನ್ ಬೊಕ್ಕ ಸರ್ವೆರೆಲ್ಲ ಎತ್ಕೊಂಡೆರ ಜೀರ್ಣೋದ್ಧಾರ ಸಮಿತಿದ ಮರ್ಯಾದೆ ಗುರುಕಾರ್ಯರ ನಡಾರ ವಿಜಯಕುಮಾರ್ ಶೆಟ್ಟಿ ಗುರುಕಾರ್ಮಿಡ್ ಬಿನ್ನೆರ್ನ ಒಟ್ಟು ಸಿರಿಗೆಡ್ ಧಾರ್ಮಿಕ ಸಭೆ ಉದಿಪನಾಂಡ್. ವಿಜಯಕುಮಾರ ಶೆಟ್ಟಿ ಸುರೂತ ಪಾತೆರ ಪಂಡದ ದೈವಸ್ಥಾನದ ಬಗೆಟ್ ತೆರಿಪಾದ ಒಂದು 200 ವರ್ಷ ಪಿರಾಕದ ಕ್ಷೇತ್ರ ಆದಿತ್ತದ ನಮ್ಮ ಹಿರಿಯರು ಕಾಲ ಕಾಲುಗಿಂದೇನ ನಡಪಾವೊಂದು ಬೈದೆರ. ದೈವಾರಾಧನದ ಕರಾವಳಿದ ಮಣ್ಣಗ ಮಲ್ಲ ಮಹತ್ವ ಉಂಡು ನಿಕ್ಲಿನ ಮಾತು ಸಾಯ ಸಕಾರುಡು ದೈವಸ್ಥಾನ ಜೀರ್ಣೋದ್ಧಾರ ಆತಂಡ ಸೊಲ್ಮೆ ಸಂದವೆಂದು ಪಂಡೆರ. ಬಾರಿ ಪೊರ್ಲುಡು ಪುನರ್ ನಿರ್ಮಾಣ ಆದ ಬ್ರಹ್ಮಕಲಶೋತ್ಸವ ನಡತೊಂದುಂಡು. ಕರಾವಳಿದ ಮಣ್ಣು ದೈವಾರಾಧನೆಗೆ ಜಗತ್ ಪ್ರಸಿದ್ಧ ಇಂಚಾದ ಈ ಕ್ಷೇತ್ರನು ನವೀಕರಣ ಮನ್ಪುನವು ನಮ್ಮ ಮಾತಾ ಜವಾಬ್ದಾರಿ ಆದತ್ತನು. ದೈವಾರಾಧನೆದ ವಿಶೇಷ ಶಕ್ತಿ ಸದಾ ನಮ್ಮ ಮಾತಾ ಕೆಲಸ ಕಾರ್ಯಗಳಿಗೆ ಪ್ರೇರಣೆ ಆದ ಈ ಮುಖಾಂತರ ಹೊಸ ಆಧ್ಯಾತ್ಮಿಕ ಅನುಭವನು ನಮ್ಮ ಜಗತ್ತಿಗೆ ಮುಟ್ಟದ. ಚೈತ್ರ ಕುಂದಾಪುರ ಧಾರ್ಮಿಕ ಉಪನ್ಯಾಸ ಕುರಿಯರ
ಇದ್ರ ಅವಶ್ಯಕತೆ ಇದೆಯಾ, ಇನ್ನೊಬ್ರು ಏನ್ ಅಂದುಕೊಂಡಾರೇನೋ, ಇನ್ನೊಬ್ರಿಗೆ ನೋವಾಗುತ್ತೇನೋ ಅಂತ ಯೋಚನೆ ಮಾಡುವಂತ ಕಾಲಘಟ್ಟದಲ್ಲಿ ಇವತ್ತು ಸಮಾಜ ಇದೆ. ಒಂಚೂರು ದೊಡ್ಡ ಕುಂಕುಮ ಇಟ್ಕೊಂಡ್ರೆ ನಾನು ಅಡ್ಗೋಲ್ ಅಜ್ಜಿ ಏನೋ, ನಾ ಹಳ್ಳಿ ಗುಗ್ಗು ಏನೋ, ಆ ರೀತಿ ಸಮಾಜ ನನ್ನ ನೋಡಬಹುದೇನೋ ಅಂತ ಯೋಚನೆ ಮಾಡುವಂತ ಪರಿಸ್ಥಿತಿಯಲ್ಲಿ ನಾವಿವತ್ತಿದ್ದೇವೆ. ಚಿಟಿಕೆಯ ಕುಂಕುಮದಲ್ಲಿ ಇಡೀ ಬದುಕನ್ನ, ಇಡೀ ಸಂಸಾರದ ನಂಬಿಕೆಯನ್ನ ತೂಗಿಸ್ತಿದ್ದಂತ ಹೆಣ್ಣು ಮಕ್ಕಳಿದ್ರು. ನಾವೆಲ್ಲ ನೀವೇ ಬಹುಶೇಕ 50-55 ದಾಟಿರ್ತಕ್ಕಂಥ ಹೆಣ್ಣು ಮಕ್ಕಳ ಹಣೆಯಲ್ಲಿ, ನಿಮ್ಮ ಅಕ್ಕಪಕ್ಕದಲ್ಲಿ ಕೂತಿರ್ತಕ್ಕಂತಹ ಹೆಣ್ಣು ಮಕ್ಕಳ ಹಣೆಯನ್ನ ನೋಡಿದ್ರೆ 50-40ಕ್ಕಿಂತ ಕೆಳಗಿರ್ತಕ್ಕಂಥ ವಯೋಮಾನದ ಹೆಣ್ಣು ಮಕ್ಕಳ ಹಣೆಯಲ್ಲಿ ನೋಡಿದ್ರೆ ಹಣೆಯಲ್ಲಿರುವ ಕುಂಕುಮದ ಸೈಜಿನ ವ್ಯತ್ಯಾಸಗಳು ನಿಮಗೆ ಬಹಳ ಚೆನ್ನಾಗಿ ಅರ್ಥ ಆಗತ್ತೆ. ಇದು ಬರೀ ನಂಬಿಕೆ ಅನ್ನುವ ಕಾರಣಕ್ಕಲ್ಲ, ಇದು ಶ್ರದ್ಧೆ ಅನ್ನುವ ಕಾರಣಕ್ಕೆ ನಾವು ಇದನ್ನು ಉಳಿಸ್ಕೊಳ್ಬೇಕಿದೆ. ಮಂಗಳೂರು ಪೇಪರ್ ಮಿಲ್ಸ್ನ ನಿರ್ದೇಶಕರೇ ಶ್ರೀಧರ ಹೆಗ್ಡೆ, ನಾಟಕ ಬೊಕ್ಕ ಯಕ್ಷಗಾನ ಕಲಾವಿದರು ದಯಾನಂದ ಗಟ್ಟಿ ಪಿಳಿಕೂರು, ಕೇಶವ ಶಿಶು ಮಂದಿರ ಕಿನ್ಯದ ವ್ಯವಸ್ಥಾಪಕರು ನಾರಾಯಣ ಕಜೆ ಇಂಚ ಬಿನ್ಯರು ಸಭೆಯನ್ನು ಉದ್ದೇಶಿಸಿದ ಪಾತಿರಿಯರು. ಧಾರ್ಮಿಕ ನಾಯಕರ ರಾಮದಾಸ್, ಕೋಟೆಕರ್ ವ್ಯವಸಾಯ ಸೇವಾ ಸಹಕಾರಿ ಬ್ಯಾಂಕ್ದ ನಿರ್ದೇಶಕರು ಕೃಷ್ಣಪ್ಪ ಸಾಲ್ಯಾನ್, ರಾಜಕೀಯ ನಾಯಕರ ದೀಪಕ್ ಪಿಲಾರ್ ಬಿನ್ಯರಾದ ಪಾಲ್ಪಡೆದಿದ್ದರು. ದಿನೇಶ್ ಕಾಜವ, ಅಭಿಷ್ ಶೆಟ್ಟಿ ಕೊಂಡಾಣಗುತ್ತು, ಅಮರನಾಥ ಮಾಡೂರು, ಪ್ರಭಾಕರ ಮಡ್ಯಾರ್, ಶ್ರೀನಿವಾಸ ಗಟ್ಟಿ ಸೋವೂರು, ಪ್ರವೀಣ್ ಶೆಟ್ಟಿ ನಡಾರ್, ರಮೇಶ್ ಗಟ್ಟಿ ಸೋವೂರು ಇಂಚ ಜೀರ್ಣೋದ್ಧಾರ ಸಮಿತಿದ ಪದಾಧಿಕಾರುలు ಸದಸ್ಯರು ಈ ಪೊರ್ತುಡಿತ್ತರ. ಸಂತೋಷ್ ಕುಮಾರ್ ಭಂಡಾರಿ ಅಡ್ಯಾರ್ ಕಾರ್ಯಕ್ರಮ ಸುಧಾರ್ತೆರು. ಕುಡ್ಲ ತಾಲೂಕದ ಕಾಟಿಪಳ್ಳ ಬಾಳಸಾನದ ಹೊಸಮನೆ ಸೊರಪರ ಚಾವಡಿಡ ಬುಧವಾರ ವರ್ಷಾದಿ ನೇಮ ಅಟಣೆ ಮಲ್ತದಿತ್ತೆರ. ಬಯ್ಯಗ ಮೂಲ ಮೈಸಂದಾಯ ನೇಮ ರಾತ್ರಿ ಮರಾಳ ಜುಮಾದಿ ಬಂಟೆರ್ನ ನೇಮ ನಡತಂಡ. ಕುಡ್ಲ ತಾಲೂಕದ ಕಾಟಿಪಳ್ಳ ಬಾಳಸಾನದ ಹೊಸಮನೆ ಸೊರಪರ ಚಾವಡಿದ ನೆಲೆಟ್ ಬಾಳತೊತ್ತಾಡಿ ನಾಗಬೆಮ್ಮೆರ್ನ ಸನ್ನಿಧಿಡು ದೀಪಾರಾಧನೆ, ಬಲಿ ಪೂಜೆ, ಸೊರಪರ ಚಾವಡಿಡು ಮಾಲಾ ಕಾರ್ಯ ವರ್ಷಾದಿ ನೇಮ 2 ದಿನ ನಡತಂಡ. ಬುಧಾರ ಬಯ್ಯಗ ಬಾಳಸಾನದ ಹೊಸಮನೆ ಸೊರಪರ ಚಾವಡಿಡು ಮೂಲ ಮೈಸಂದಾಯ ಮರಾಳ ಧೂಮಾವತಿ ಬಂಟ ದೈವಲೆನ ಬಂಡಾರ ಹಿಡ್ದು ಮೂಲ ಮೈಸಂದಾಯ ನೇಮ ನಡಪಾಯರು. ರಾತ್ರಿ ಮರಾಳ ಧೂಮಾವತಿ ಬೊಕ್ಕ ಬಂಟ ದೈವಲೆನ ಗಗ್ಗರದಿಚ್ಚಿ ಅನಿಕಟ್ಟದ ಮುಗ ಹಿಡ್ದು ನೇಮ ಭಾರಿ ಗಡ್ದು ನಡತಂಡ. ಬಾಳಸಾನದ ಪೊಸ ಇಲ್ಲ ದೇವದಾಸಕ್ಕೆ ಶಿಟ್ಟಿ ಬಗ ಸೊರಪರ ಚಾವಡಿದ ಕುಟುಂಬದಕ್ಲು, ಬಾಳದ ಗುತ್ತು ಕುಟುಂಬದಕ್ಲು, ಬಾಳ ಉಲಾಯಿ ಬುಟ್ಟು ಕುಟುಂಬದಕ್ಲು, ಬಾಳಸಾನದ ಪೊಸ ಇಲ್ಲ ಕುಟುಂಬದಕ್ಲು, ಬಾಲ ಮೇಗಿನ ಮನೆ ಕುಟುಂಬದಕ್ಲು, ಬಾಳ ಗ್ರಾಮದ 10 ಸಂಸ್ಥೆರ ಮೂಲ ಮೈಸಂದಾಯ ಮರಾಳ ಜುಮಾದಿ ಬಂಟೆರನ ನೇಮತುದು ಬೂಲ್ಯಾದೆ ತೊಂಡಿರ.
ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿನ ನನ್ನೆಲ್ಲ ಈತೆ ಪುರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು.